ನೀರು ದೋಸೆ ಲಕ್ಕುಜ ಏನಂಜಿ ಫ್ರೆಂಡ್ ಆದ ಮಾರೆ ಸಾರ ಸಾರ ಪಂಡ ರೂಪಾಯಿ ಅದಲ್ಲ ನಿಕಲ ಹೆಂಗ್ ಬೊಡ್ಚಿ ನಿಕಲ ಕಂಪನಿ ಇಂಚಿನ ಮ್ಯಾಜಿಕ್ ಶೋ ನಿಕಲ್ನ ಆಬ್ರ ಕಟಾಬ್ರ ಆಬ್ರ ಕಟಾಬ್ರ ಡಾಬ್ರ ದಾದ ಕೊನಕ ದಾದ ಕೊನ ಹಾಂ ಪೋಯ್ ಇಲ್ಲ ಕಾಂಡದ ಸ್ವಲ್ಪ ಎಲ್ಲ ಮಾಡ್ತಿರಲ್ಲ ಇನಿ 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 ಬುಧವಾರ ಪಂಡಾಗ ಅರ್ಥ ಆಪುಜಿ ಭಯಂಕರ ಅವಸ್ಥೆ ತುಳು ಪಾತೆಲ್ಲ ಅರ್ಥ ಆಪುಜಿ ಜೋಕ್ಲೆ ಇನಿ ಬುಧವಾರ ಗಂಟೆ ಗಂಟೆ ಉರ್ಮಾಂಡು ಇಲ್ಲ ಬೀಸ್ರೋಡು ಪಾಯರ್ ಎತ್ತಂಡು ಕೋಡೆ ಅರ್ನ ಸಬ್ಸ್ಕ್ರೈಬರ್ ತಿಕ್ಕೇರು ಪಂಡೆ ಅರ್ನ ಇಲ್ಲಾಗ ಹೋದು ಕೆಲವು ಪ್ರಬೇಲೆ ಬಾಕಿ ಆಂಡು ಉಂಡುದು ಬತ್ತ ನಾವು ವೀಡಿಯೋ ಮಲ್ತೇನೆ ಉಂಡುದು ಬೈಗಿ ನಮ್ಮೇನೊಂಜಿ ಅವು ಕೆಲವು ಬಾಕಿ ಆಣ ಅಂಚಿನಿ ಕನಕ ಬಂದಿದ್ದೆ ಬೊಕ್ಕೊಂಜಿ ಸ್ಪೆಷಲ್ ಸರ್ಪ್ರೈಸ್ಲ ನಿಕ್ಲೆ ಪನ್ಪುನೆಟ್ಟಿತ್ತು ಒಂಜಿ ಪನಿಯರ್ಲಿತ್ತು ನೆಂಕ ಅವು ಪನದ ಸಮಾಧಾನ ನಿಜ್ಜಿ ಮಸ್ತ್ ಎಕ್ಸೈಟ್ ಆವೊಂದು ನಾವು ಪನೋಡೆ ಹಿಂಗೆ ಪನಂದೆನೆ ಸಮಾಧಾನ ಇಜ್ಜಿ ಅಂಚೆ ಅರೆಗ್ಲ ಕಾಲ್ ಮಲ್ತಿಜ್ಜಿ ಅರೆಗ್ಲ ಕಾಲ್ ಮಲ್ತು ಅರೆಡಲ ಕಾಲ್ ಮಲ್ತು ಪಾತೆ ಇತ್ತು ನೆಂಕ್ ಪನ್ಪೆ ಅಂತ ಆದ ಬಂದು ಅಂಚ ಬರ್ಸತೆ ಓಡೆ ಹೋಪುನು ಬೊಕ್ಕ ಈ ಮೊಕ್ಕಲು ಬರ್ಪೆ ಅಂತೀರಿ ವೈಫೈ ಬಕ್ಕಲು ಬೊಕ್ಕೊಂಜಿ ನಮಕೊಂಜಿ ಡೆಮೊ ಕೊರ್ಪುನಕಲು ಬರ್ರ ಇತ್ತೇರು ಸೊ ಬೈಜ್ಜೇರು ಇನ್ನೀ ಬರುವೇರು ಕೋಡೆ ಅಕ್ಲನ ಕಾತು ನಾವು ಅದನ್ನು ಕೋಡೆ ಸೀದಾ ಪೋಯನೆ ಬೀಸ್ ರೋಡ್ಗು ಇನ್ನೀ ಬರುವೇರು 90% ಬರುವೇರು ಸೊ ಬ್ಯಾಂಗ್ಳೂರ್ ಹಿಡ್ದು ಬರ್ಪುನಿಗೆ ಸೊ ಕೋಡೆ ನೈಟ್ಗೆ ರೀಚ್ ಆಪೇರು ನೈಟ್ ಕತ್ತಲೆ ಅಂಡ ಇನ್ನು ಕಾಂಟೆ ಶುವರ್ ಅಂತ ಬಂತೇರು ಕಂಪನಿ ದಕ್ಕಲು ಅಂಚ ಬತ್ತಿ ಬಕ್ಕ ಫೋನಲ್ಲಿ ಇವತ್ತೇರಂದು ಸಿಂಬಾ ಡಿಗ್ರಿ ಮಾಡಿಯನ ಚಾಕ್ ದಾಲ ತಿಂದ ಮಂದಿಜ್ ಲಾಕ್ ಲೇಟ್ ಆಂಡ್ ಹಿಂಗೆ ದಾದನ ಕೋಟೆ ತರಬೇ ನಾವಂದಿತ್ತು ನಂಚೆ ಬಯ್ಯ ದಾಲ ಪ್ರಿಪ್ರೇಷನ್ ಮಂದಿಜ್ಜಾಂಡ್ ಅಂಚೆ ದಾಲ ಮಂತಿಜ್ ಇತ್ತಿನ ಮಿಕ್ಸರ್ ಬಿಸ್ಕಿಟ್ ಚಿಪ್ಸ್ ಪೂರ ತಿಂದಿನಿ ಪರ್ಲು ದಿನ ಆಯ್ತು ಪರ್ಲು ಇಡ್ಡೆ ಪರ್ಲು ಆ ಪರ್ಲು ಅವಂಜಿ ಎಂಚಿನ ಪನ್ಪೆರೈಕ್ ಕದಳಿ ಆಗ್ತವೆ ಗಾಳಿ ನಮ್ಗೆ ಬೂದಿಯ ಗಾಳಿ ಅದ ನಾ ಜಾಸ್ತಿ ಅವೇ ಪರ್ಲು ಕನಪ್ಲ ಮಸ್ತ್ ತಂಪುಗೆ ಇಂಬೆ ಅವೇನು ತಿನ್ಪುನೇ ಇಜ್ಜಿ ಅವು ರುಚಿ ಇಜ್ಜಿ ಹಾಂಡಲ ಅವು ಎಡ್ಡೆಗೆ ಬಾರಿ ಇಂಬೆ ಜಾಸ್ತಿ ಅವೇನೇ ಕನ ನಿನ್ನ ಅಮ್ಮ ಮಲ್ಪನ ರುಚಿ ಇಪ್ಪುಂಡ ಕೋಟೆ ಬಾರಿ ದೂರ ಒಂದಿತ್ತೆ ನಾನು ಅಮ್ಮ ಎರಡ ಪಂಡು ಪಂಡು ಬಾರಿ ದೂರ ಒಂದಿತ್ತೆ ಅಮ್ಮ ಇತ್ತೆ ಒಟ್ರಾಸಿ ಬೈಪದ ಪಾಡ್ನು ಅಂಚೆ ಬರೀ ಬರೀ ಟ್ಯಾಬ್ ಒಂಚೆಂಚಲ ರಿಪೇರಿ ಅಂದೇವೇರೆ ನನ್ನ ಮಿನಿ ಲಗಡಿ ಮಂತ್ರ ತೂಲ ರಡ್ಡು ಸೆಪ್ಟೆಂಬರ್ ಹೊಸ ಟ್ಯಾಬ್ ಬೋರ್ಡ್ಗೆ ಕೋಡೆ ಉಂಟದಿ ಪ್ಯಾಮಂಡ ನಿಕ್ ದಾದ ಮಾರೆ ಸಾರ ಸಾರ ಪಂಡ ರೂಪಾಯಿ ಕೇಂಡ್ ಪಂಡ ಒಂಜಿ ಸಾರ ಪಂಡ ಒಂಜಿ ರೂಪಾಯಿ ಅಂಚನ ನಿಕ್ ಕೇಂಡ ಉಂಟದಿ ಇತ್ತೆ ಅವು ಬೋರ್ಡು ಉಂದು ಬೋರ್ಡು ಟ್ಯಾಬ್ ಬೋರ್ಡು ಸೆಪ್ಟೆಂಬರ್ಗೆ ಟ್ಯಾಬ್ ತತ್ಕೊರ್ಲ ಇಂದಕ್ಕೆ ಮೇಲೆ ಗ್ಲಾಸ್ ಪಾಡ್ಲ ಇಂದಕ್ಕೆ ಅವು ಪಾಡ್ಲ ಇಂದು ಪಾಡ್ಲ ಅವಸ್ಥೆ ತೂಲಿ ಕಾಂಡೆ ನೀರು ದೋಸೆ ಲಕ್ಕುಜ ಏನಂಜಿ ಫ್ರೆಂಡ್ ಮೆಸೇಜ್ ಮಲ್ತಂದಿಲ್ಲ ಬ್ಲಾಗ್ ತುಯ್ಯ ನೀರು ದೋಸೆ ಲಕ್ಕುಜ ಅಂದೆ ಆಕ್ಚುಲಿ ನೀರು ದೋಸೆ ಮೈತಿದ್ದಿ ಇನಿ ಹತ್ತು ಮುರಾಣಿದ ಬ್ಲಾಗ್ ನೀರು ದೋಸೆ ಲಕ್ಕುಜ ಹೌದಾದ ಪಂಡ ನೀರು ದೋಸೆ ಬಂದ ಫ್ರಿಜ್ ಐಸ್ ಇತ್ತನ ಬಂದ ಇಜನಲ್ಲ ದೋಸೆ ಲಕ್ಕುಜ ಅಂಚ ಲಕ್ಕುಜಿ ದಾದಮೆ ಒಂಜೇ ರಡ್ಡು ಬಿರಳ್ಳು ಟಕ್ಕ ರಡ್ಡು ಸುಚ್ಚಿ ಒತ್ತುನು ಜೋಕ್ಲೆ ಒಂಜಿ ಚೂರ್ಲ ಕ್ಯಾರೇಜಿ ಒಂಜೊಂಜಿ ಸುಚ್ಚಿಗೆ ಎತ್ತೈತಿ ರೇಟ್ ಉಂಡು ಹೆಚ್ಚಿನ ಚುನ್ನ ಬೇರೆ ಗರ್ವನೇ ಬರ್ಪ ಚುನ್ನ ಲಕ್ಕು
ಯಾರು ಬತ್ತಿವ ಕೊಂತೆ ದಾದಾ I mean, you go. ಇಂಗ್ಲಿಷ್ ದ ಪಾತ್ರಗ ಮರ್ಯಾದಿಂದ ಯೂಗೋ ಅಪ್ಪೆಲ್ಲ ಯೂಗೋ ಅಮ್ಮೆರನ್ನ ಯೂಗೋ ಲಕ್ ಬೋ You go, man. ನಮ್ಮ ತುಳುಟ್ ನಂಡ You go, man. ಓಲೆ ಕನ್ನಡ ಡಂಡ ನೀವು ನೀವು ಹೋಗಿ ಬನ್ನ ನೀವು ಹೊರ ಹೋಗಿ ಆಮೇಲೆ ಬನ್ನಿ ಬೇಗ ಆದ್ರೆ ಹೋಗಿ ನೀವೇ ನಾವು ಏನು ಹೇಳುದಿಲ್ಲ ಕರಿಯೇ ಕರಿಯೇ ಏನಿಗೆ ಕರಿಯೇ ತೋಲ ಒಂಚೂರು ಎನ್ನ ಕಲ್ಲರ್ದಲ್ಲ ನಿನ್ನ ಕಲ್ಲರ್ದಲ್ಲ ಪಪ್ಪನ ಕಲ್ಲರ್ದಲ್ಲ ನಿನ್ನ ಕಲ್ಲರ್ದಲ್ಲ ಜಸ್ಟ್ ರಡ್ಡು ವರ್ಷ ಆತಜಿ ಇಲ್ಲಡು ಕುಲ್ದು ದೊಂಬುಗು ಶಾಲೆ ಇಜ್ಜಂದೆ ದೊಂಬುಗು ಮೂಲು ಪೆಚ್ಚಿ ಕಟ್ಟದು ದೊಂಬುಡು ಬಲಿ ಬರ್ತದ ఆయన ಕಲ್ಲರ್ತಲ್ಲ ಈರ್ ಗೊಬ್ಬರ ಮುಗುಣ ಲೆಕ್ಕ ಇಜ್ಜಿ ಈರ್ ಗಿಡ ಮುಡದೆ ನಾನು ಇಂಚಿನ ಬೆಳಿಗ್ಗೆ ದಾನೆ ಆಗ್ತಂಡು ಹೋಗ ನುಂಗೆಲ್ ಕೈ ಪಾತು ನುಂಗೆಲ್ ಚಟ್ನಿ ಇಂದಾದ ಗೊತ್ತಿಲ್ಲ ಅವತ್ತು ಬಲ್ತೆ ಮಧ್ಯಾಹ್ನಗ ಕ್ಯಾಬೇಜ್ ಉಪ್ಪು ಕರಿ ಮಂದೆ ಅವೇ ನಿಜ ಮಂದು ತೂದು ಆದಯ ಗ್ಯಾಸ್ ಸುಟ್ಟು ಬನ್ನಲದ ಇದು ಓಡೆ ಹೋದಿತ್ತ ಬನ್ನಲ ಕರಂಚಿದು ಅಂತ ತೋಚ್ಬೋದಿಲ್ಲ ಟೊಮೆಟೊ ಆಯ್ತಾ ಟೊಮೆಟೊ ಉಂಡತ್ತೆ ಆಯ್ತಾ ಟೊಮೆಟೊ ಕರಂಚಿದುಂಡು ಬನ್ನಲೆ ಕರಂಚಿದುಂಡು ಸೈಡ್ ತೋಜುಂಡ ಓ ಮೂಲುಂಡು ಅಂದೆ ಬನ್ನಲೆ ಕರಂಚಿದ್ದು ಯಜಮಾನ್ದು ತೂದು ಓಡೆ ಹೋದಿತ್ತಾಯ ಬನ್ನಲೆ ಕರಂಚಿದುಂಡು ಅಯ್ಯ ಮಂಡೆ ನಾನು ಎಡಿಟ್ ಮಂತ್ನ ಈ ಡೇಟ್ ಬರ್ತದ ಒಂದು ಮಂತೀನಿ ಕ್ಯಾಬೇಜ್ ಉಪ್ಪು ಕರಿ ಮಂತೀನಿ ಅಂಚಾರಪ್ಪಗೆ ಎಂಕ್ ಗ್ಯಾಸ್ ಎನ್ನು ದುಂಬುರ್ದಿಂಚೆನ್ನ ಹಣೆ ಬರಾವೆ ಗ್ಯಾಸ್ ಫಾಸ್ಟ್ ದೀಪು ನಾನು ಆಯುಷ್ ಎಲ್ಲಿ ಉಪ್ಪುನಾಗ ಎಂಕ್ ಫ್ಲ್ಯಾಟ್ ಹಿಡಿತ ಬಂಡೆ ಅಪ್ಪಗೆ ಎಂಕ್ ಏಪಲೆ ನನ್ನ ನೇಬರ್ನಕ್ ಆ ಫ್ಲ್ಯಾಟ್ ಓನರ್ ಅಜ್ಜಿ ಇತ್ತೇರಿ ಏಪಲ ತೆಲಿಪುನು ದಾದ ನಿನ್ನ ಅವಸ್ಥೆ ಬಂದು ಏತು ಬಾಜನ ಖರ್ಚೊಂದಿತ್ತು ನೀ ಏತು ಕೆಲವು ಕರಂಚಿದು ದೆಕ್ಕೆ ರಾವಂದ ಅಕ್ಕ ದಿನನೇ ಉಂಡು ನನ್ನೆ ಕರಂಚಿ ಜಾಸ್ತಿ ಪೇರು ದೀದು ಪೋಪು ನಾನು ಹಿಂಗೆ ನೆನಪೆ ಪೂಜಿ ಬೊಕ್ಕ ಪಾತಿರ್ದೆ ಪಾತಿರ್ದೆ ಬಾಕಿ ಸ್ಮೆಲ್ ಬಂದರೆ ಪೇರು ದೀತ ಬಲ್ತಲ್ ಪಿದಾಯ್ಡು ಪೂರ ಮಕ್ಕಳ ಬಲ್ತಲ್ ದಾದನ ದೀದು ಬೈದಲ್ ತೋಜೋಡು ಇವಂತೆ ಮೇಲಾನೆ ಬೇಲೆ ಮನ್ಪ ಅರ್ಜೆಂಟ್ ನೀರು ಪೂರ ಅಂಚೆ ನನ್ನ ಟ್ಯಾಪ್ ಪೈಪ್ ಪೂರ ಪಾಡ್ನಾಗ ಅಪ್ಪಗ ಪಿದಾಯ್ದ ಟ್ಯಾಪ್ ಲೈಕ್ ಪಾಡು ಹೊಡಿತಾರ ನೀರು ಬತ್ತಿಚಿಂದ ಅಪ್ಪಗ ಅಮಸರ ಪೂರ ಪಾಡ್ ನಮ್ಮೆಲ್ಲ ಮರಿಯಾಲಡಿ ಪೂರ ಬಂತು ಮೆಲ್ಲ ಜಾಗ್ರತೆ ಬೇರೆ ಮಲ್ಪುಂದು ಅಜ್ಜಿ ಆರು ಉಳ್ಳೇರಿ ಇತ್ತಲ್ಲ ಇಂಕ ತೂಡೋದು ಭಾರಿ ಆಸೆ ಒಂದು ಹೊರ ಹೋದು ಬರೋಡು ಮಸ್ತಿ ಏಜಾಂಡಾರೀಗ ಇತ್ತೆ ಗುರ್ತಪುರ ತಿಕ್ಕಂದಾರೀಗ ಹೊರ ಪೋಡು ಆಯುಷಿಗೂ ನೆನಪೆಪ್ಪಂದು ಆಯುಷು LKG ಅನ್ನಗ ನಮ್ಮ LKG ಅನ್ನಗ ಬತ್ತಾತು ನನ್ನಮ್ಮ ಆಯ್ಗ ಎಲ್ಲಿ ಉಪ್ಪುನಾಗ ನೆನಪು ಉಪ್ಪಂದಾರೇನು ತೂತಿನ ಹೊರ ಗೊತ್ತ ಪೋಡ ಆಯರ್ಲ ತೂಪಾವಡು ಬಂದುಂಡು ಇತ್ತೊಂಜಿ ಅನ್ನೊಂಜಿ 4 ತಿಂಗಳು ಆಂಡರ್ನ ಬಗ್ಗೆ ಅವ್ರು ಉಳ್ಳೇರಿಜ್ಜರ ಗೊತ್ತು ಮೇ ಬಿ ಉಪ್ಪೇರಿ ಇಜ್ಜಿನ ನಮ್ಮ ಕೋಟೆಲ್ಲ ಗೊತ್ತಾತ ಅಲ್ಪನೆ ಅಂಚಾರೇನೋರ ತೂದು ಬರೋಡು ಆಸೆ ಹಾಕೊಂಡು ಅಂಚಾರು ಏಪಲ ಪಂಪ್ ಇದಾದ ಅವಸ್ಥೆ ನಿನ್ನ ಅಂಚ ಎಂದ ಖರ್ಚು ಬಾಜನೆ ಏಪಲ ಅಂಚನೆ ಖರ್ಚಿದೆ ಪೋಪುನು ಅಂಚೆ ಇನಿ ಯಾನು ಇನ್ನೀ ಬೋರ್ಡ್ ಬಂದತ್ತೀನಿ ಗ್ಯಾಸ್ ಹೆಂಗೆ ಫಾಸ್ಟ್ ಇದ್ದಿತ್ತಿನ ನೆನಪಿಜ್ಜಿ ಒಗ್ಗರಣೆ ಪಾಡಿ ಟೊಮೆಟೊ ಪುರ ಪಾಡಿ ರಪ್ಪ ಅಂದುತ್ತೆ ನನ್ನ ಪಾಂಡ ಎಡಿಟ್ದ ಅವು ದಾದಾ ಅಪ್ಪನ ಪಂಡ ನಮ್ಮ ಎಡಿಟ್ಗೆ ದೀದು ಸ್ಕ್ರೀನ್ ಆಫ್ ಆಂಡ ಅವು ಅಡೆಗೆ ಆಫ್ ಆಪುಂಡು ಅಡೆಗೆ ಉಂತುಡು ಐಕ್ ರಪ್ಪಕ್ಕ ಪೋಯಿನ ಬೊಕ್ಕ ನಮ್ಮ ಮೊಬೈಲ್ ಸಾರಿ ಇಜ್ಜಾಂಡು ಚಾರ್ಜ್ ಸರಿ ಯಾವೊಂದು ಇಜ್ಜಾಂಡು ಅಂಚ ಪೋಯಿನ ಅಂಚ ಪೋದು ಬಂದ ಟೊಮೆಟೊ ಕರಂಚಿದ ಅಂಚ ಕ್ಯಾಬೇಜ್ ಉಪ್ಪು ಕರಿದ ಕಲರ್ ಚೇಂಜ್ ಆಗ್ತದೆ ಅಂಚ ಚೂರಿಪ್ಪುನು ಕ್ಯಾಬೇಜ್ ಉಪ್ಪು ಕರಿ ಚೂರು ನುಂಗೆಲ್ಲ ಚಟ್ನಿ ಮಲ್ಕೊಡೋದು ನುಂಗೆಲ್ಲ ಚಟ್ನಿ ಮಲ್ಕೊಡೋದು ಸರಿ ಹುಡುಕ ಇತ್ತ ಬಿನ ವಯ್ಯ 4 ಗಂಟೆ ಗಂಟೆ ಕರೆಕ್ಟ್ ಆಗಿ ಹ್ಯಾಂಡ್ ಕೊಡ್ಲಿ ನನಗೆ ಬೊಕ್ಕಡಿಗೆ ನಾನು ಬೇರೆ ಗದ್ದೆಯಲ್ಲಿ ಕಾಪವನ ಗಂಟೆ ಅದು ಬಂಡೇರು ಬ್ಯಾಂಗ್ಳೂರ್ದು ಬಂಜೋ ಬಂಡು ಬ್ಯಾಂಗ್ಳೂರ್ದು ಕಾಲ್ ಮಾಡ್ಕೊಂಡು ಪೂರ ಬಂಡೇರು ವಿಷಯ ಯಾನು ಬಂಡ 80 ದಿನ ಕಾತೋದಿಲ್ಲ ನಿಕಲ ಹೆಂಗೆ ಬೋರ್ಡಲ್ಲೇ ಬಂಡೆ ನಿಕಲ ಕಂಪನಿ ನಾನು ಅಂಜನೆ ಮಾಡ್ಬೇಡ ವಿಜಯ್ ಅತಿಲ್ಲ ಇಲ್ಲ ಗ್ಯಾರಂಟಿ ಸರ್ ಇವತ್ತು ನಿಮಗೆ ಗ್ಯಾರಂಟಿ ನೀವು ತಲೆಬಿಸಿ ಮಾಡಬೇಡಿ ಮಾತಾಡಬೇಡಿ ಗ್ಯಾರಂಟಿ ಇವತ್ತು 8 ಗಂಟೆವರೆಗೆ ನಿಮಗೆ ಕ್ಲಿಯರ್ ಆಗ್ತದೆ ನೋಡಿ ಇದು ಎನ್ಮ ಕರಿ ಗಂಟೆ ಒಂದು ಇವತ್ತು ಏಳು ಸುದ್ದಿ ಒಂಜಿ ಕಾಲ್ ಬೈದ್ರೆ ನನಗೆ ಒಂಜಿ ಕಾಲ್ ಬೈದ್ರೆ ಬೊಕ್ಕಲ ಬಂಡೆ ಮುರಾದ ಜನ ಅವರ ಪುನಃ ಡಾಯಿ ಉರ್ಚಿ ಬೊಕ್ಕಾಡಿಗೆ ನಾವು ಅಲ್ಲ ಬೇರೆ ಅವರನ್ನು ಕಲಿಸ್ತೇವೆ ಅಂತ ಮಾಡ್ಯಾರ ಬೊಕ್ಕಲ ಹಂಗೆ ಯಾನು ಬೊಕ್ಕಲ ಗೋಡೆ ಇದು ಬೆಂಗಳೂರು ಬರ್ಪುಣ ಲಾಲ್ತೆ ಬೀದಿ ಬರ್ಪುಣ ಬೋರ್ಡ್ ಮಾಡಿದ ಅಂಕ ಮಾಡಿದ ಬಾರಿ
ഞാൻ കൂടെ കറണ്ട് പോകണമെന്ന് ഫീസാരോട് തീർത്തിന് എന്തിനാക്രു വർഷത്തില് കാണ്ടേന് ഏത് വെച്ച ചാപ്പാടുണ്ടല്ല നാട്ടുച്ച് ಎಂಕಲ್ನ ಚಾಪರ್ದಾಂಡ್ ಸಿಂಬಣ್ಣ ನಾತುಜಿ ಸಿಂಬಣ್ಣಗೆ ಪೆಡಿಗ್ರಿ ಮಾತ್ರ ಬಾರ್ದಿನಿ ನನ್ನ ಸಿಂಬಣ್ಣ ನಾವು ಸಿಂಬಣ್ಣ ತೂಪೆ ಸಿಂಬಣ್ಣ ಆಯ್ ಅಟಿಲ್ಲ ನೀ ತಿಂಚೆಯನಾಗ ಬೇಗ ಸಿಂಬಣ್ಣ ಓ ಸಿಂಬಣ್ಣ ಸಿಂಬಣ್ಣ ಪೆಡಿಗ್ರಿ ತಿಂದಾರತ್ತೆ ಪೆಡಿಗ್ರಿ ಮಸ್ತ್ ಬಾರ್ದಾತ ನಲ್ಲರದ ಚಟ್ನಿ ನಾಳನದ ಚಟ್ನಿ ನಾಳನುಂಡೈತೆ ದುಂಬೊಂಜಿ ನಾಳನ ಅಂದಿರ್ತಾನೆ 25 ಪೈಸೆ ನಮ್ಮ ಎಲ್ಲಿಯಪ್ಪನಾಗ 25 ಪೈಸೆ ಚಾಕ್ಲೇಟ್ ತಿಕ್ಕೊಂಡಿತ್ತು ಬೆಂಡ್ ತಿಕ್ಕೊಂಡಿತ್ತು ಬೊಕೆಂಜ ತಿಕ್ಕೊಂಡಿತ್ತು ನಾ ಎಲ್ಲೆಲ್ಲಿ ಒಂಜಿ ಮಿಠಾಯಿ ಇತ್ತು ನಾ ವೈನ್ ಪೈಸೆ 25 ಪೈಸೆಗೆ ಐನು ಮಿಠಾಯಿ ತಿಕ್ಕೊಂಡಿತ್ತು ನಾಳನದ ಚಟ್ನಿ ಜೇಸಿಬಿ ಬುಚ್ಚಿಯ ಓಡೆ ಖುಷಿ ಜೇಸಿಬಿ ಬತ್ತು ನನ್ನ ಅನ್ನ ಅನ್ನ ಜೇಸಿಬಿ ಬತ್ತುಂಡು ಜೇಸಿಬಿ ಬತ್ತೋ ಅನ್ನ ಅನ್ನ ಜೇಸಿಬಿ ಬತ್ತೋ ಬತ್ತು ಪೋಪುಡು ನಿಂಚ ಕೊಟ್ಟಿದ್ದೆ ನನಗೆ ഞാൻ പൊടിച്ചനിക്ക് പൊടിച്ചിനെ പൊടിച്ച് എനിക്ക് താനോട് ജേച്ചിബി തോജാവേ ಓ ಜೇಚಿಬಿ ಕಲ್ಲು ಕೊನೊಪ್ಪು ನನ್ನ ನಿಮ್ಮಲ್ಲಿ ಬರೀ ಆದಾಂಡು ಅದು ಬರೀ ಕಾಂಪೌಂಡ್ ಆದಾಂಡು ತುಲೆ ಸೈಡ್ ಒಂಚೂರು ನರಮಣಿ ಬರ ಜಾಗದಿತ್ತು ಹಾಂ ಓಡಿ ಹೋಗಿ ಯಬ್ಬಾ ದೇವರ ಕತ್ತಲೆ ಬಾರ್ದಿನ ಎಲ್ಲ ಸಂಕ್ರಾಂತಿ ಅತ್ತ ಅಂಚ ಇನಿ ಬಾರಿ ವರ್ಷ ದೂರದಿಲ್ಲ ಒಂಚೂರು ಟ್ಯಾಬ್ ನಿಂಚ ನೆಟದಿದ್ದು ಬರೆಯಲ್ಲ ಕವರ್ ಅನ್ ಪೂರಲ್ಲ ಅಯ್ಯೋ ದಾಡಿಯ ಇಂಚಿನ ವರ್ಷ ಕತ್ತ ಉಳೈ ಕುಲ್ಲು ಬಾಲ ಅರಳ್ ರಟ್ಟುಂಡಿಯಾ ಓಯ್ ವರ್ಷದ ಅವಸ್ಥೆ ತುಲೆ ಏನೊಂಜಿ ಕುಂಟು ದೇವರ ನೀರ್ಲ ಹರಿದಿಜ್ಜಿ ಇತ್ತೆ ಉಂಡತೆ ನಮ್ಮ ದಿನತ್ತ ಮುಕ್ಕಾಲ್ ಟೈಮ್ ಈ ಜೋಕ್ಲೆನ ಹೋಮ್ವರ್ಕ್ ಬರೆಪವನಲ್ಲ ಅಕ್ಲೆ ಕಲ್ಪವನಲ್ಲ ಅಕ್ಲೆ ಎಕ್ಸ್ಪ್ಲೇನ್ ಮಲ್ಪುನಲ್ಲ ದೂವೆ ಅಪ್ಪುಡು ನಮಕ್ ಜೋಕ್ಲನೇ ಕೈತಲ್ಲ ಅಪ್ಪುಡು ಅಂಚ ಐನೆಟ್ಟು ಬಾಕಿದ ಪೂರ ಬೇಲೆ ಸೈಡ್ ಡೇ ಆದು ಪೋಪುಂಡು ಇಂದುವೆ ಒಂಜಿ ಮಲ್ಲ ಬೇಲೆತ್ತೆ ಮೇಯ್ನ್ ಪಾರ್ಟ್ ಆತನು ಇಂದುವೆ ಜೋಕ್ಲೆ ಒಂಜಿ ಕಲ್ಪವನ
ಡಿವೈಡ್ ಹಾಕುದಾ ಅಪ್ಪಡ ಅನ್ಕೊಡು ಡಿವೈಡ್ ಹಾಕುಜಿ 5 ಹೊರತು 4 ಡಿವೈಡ್ ಹಾಕುಜಿ ಅದ ಅನ್ಕೊಡು ಡಿವೈಡ್ ಆಯ್ತು ಅದ ಅನ್ಕೊಡು ಮತ್ತೆ 5 ಮೂಲ 5 ಕೊಟ್ಟು ಬೇಡ 5 1 ಆರ್ 5 ಅಪ್ಪಗ 1 ಡಿವೈಡ್ ಹಾಕು 1 ಬಾರಿ ಅಂತ 1 ಟೈಮ್ಸ್ ಡಿವೈಡ್ ಹಾಕು 5 1 ಆರ್ 5 1 ಮೂಲ 5 ಇಜ್ಜಿ 4 ಇಪ್ಪುನು ಅದ ಅನ್ಕೊಡು ಡಿವೈಡ್ ಹಾಕುಜಾ ಕ್ಲಿಯರಾ ಹಾಕುಜಿ ಲಾಯ್ ಹಾಕುಜಿ 4 ಇತ್ತನ ಹಾಕುಜಿ ದಾದ 4 5 ದಾದ ಡಿಫರೆನ್ಸ್ ಡಿವೈಡ್ ಹಾಕು 1 ನಂಬರ್ ಕಮ್ಮಿ ಉಂಟು ಅಪ್ಪಡ ದಾದ ಅನ್ಕೊಡು ಡಿವೈಡ್ ಹಾಕುಜಿ ಆಯ್ತು ನಮ್ಮ ಮ್ಯಾಥ್ಸ್ ದಾದ ಪಾಡುವ 0 ದಾದ ಅನ್ಕೊಡು 4 0 4 ಆರ್ 0 0 ಇದು ಲೆಫ್ಟ್ ಹ್ಯಾಂಡ್ ಬೇರೆ ಸಬ್ಟ್ರಾಕ್ಟ್ ಮಾಡ್ಬೋದು ಮಸ್ತ್ ಜನ ಅಮ್ಮನಕ್ಲು ಇತ್ತ ಇಂಚೆನೆ ಜೋಕ್ಲೆ ಕಲ್ಪವನಟ್ಟು ಗಂಗ ಬರೋಂದಿಪ್ಪರು ಇಲ್ಲದ ಬೇಲೆ ಜೋಕಲ್ನ ಈ ಕಲ್ಪವನ ಒಂದು ಪೂರ ಪ್ರೆಷರ್ಡು ಸ್ಟ್ರೆಸ್ಡ್ ಜೋಕ್ಲೆಗ್ ನಿಕ್ಲೆ ಕೋಪ ಬರು ಅಂಚ ಬಂದು ಜೋಕ್ಲೆಡ್ ಅವೇನು ಜೋಕಲ್ನ ಮಿತ್ತ ದೆಪ್ಪೊಡ್ಚಿ ಕಲ್ಪನಗ ನಿಕುಲು ಆಯ್ನಾತ್ ಪೇಷನ್ಸ್ ಡಿಪ್ಪಲೆ ಅಕ್ಲಡನೆ ಕ್ವಶನ್ ಕೇಂದ್ ಅಕ್ಕಲ್ಡನೆ ಆನ್ಸರ್ ಬರ್ಪಲೆ ನಿಕುಲೆ ಪಂಡು ಪಂಡುದು ಜೋರು ಮಂತದು ಹಾಕದು ಪುರ ಕಲ್ಪಾಯರೆ ಪೋಡ್ಚಿ ಜೋಕ್ಲೆಗ ಮಂಡೆಗ್ ಪೋಪುಜಿ ನಮ್ಮ ಕಲ್ಪದು ವೇಸ್ಟ್ ಆಯ್ನಾತು ಕ್ವೆಶ್ಚನ್ ಕೇನ್ಲೆ ಬೊಕ ಓಲ ಬೇತೆ ತನ್ನ ಮ್ಯಾಥ್ಸ್ದ ಪನ್ನಿ ಕ್ವೆಶ್ಚನ್ ಅಂಚನೆ ಬೇತೆ ಸಬ್ಜೆಕ್ಟ್ ಕಲ್ಪನಾಗ ಅವೇನೊಂಜಿ ಸೀನರಿ ರೂಪುಡು ಒಂಜಿ ಸ್ಟೋರಿ ರೂಪುಡು ಅಕ್ಲೇನ ಎಕ್ಸ್ಪ್ಲೇನ್ ಮಲ್ಪಲೆ ಅಪ್ಪಗ ಖಂಡಿತ ಅಕ್ಲೆಗ್ ಅರ್ಥ ಆಪುಂಡು ಇತ್ತೆಗೆ ಹೋಯ್ತು ಬಿಡ್ರೆ ಇತ್ತ ನಮಕ್ ಆನ್ಸರ್ 83 ಆನ್ಸರ್ ಲೆಫ್ಟ್ ಹ್ಯಾಂಡ್ ಆನ್ಸರ್ 1 ಇತ್ತನಿಗೆ ಇತ್ತೆಗೆ ಈತ್ ಮಾತ್ರ ನಾನಾ ದುಂಬಗ್ ಬೋನಾಗ ನಿಕ್ಲೆ ಪಾಯಿಂಟ್ ಬಾಡ್ರಂಡು ಮೂಲು ದಯಪಡ ಮೂಲು 1 ಲೆಫ್ಟ್ ಹ್ಯಾಂಡ್ ಅತ ಆ 1 ನಮ್ಮ ಕೈಡ್ದು ನಮ್ಮ 0 ಆಡ್ ಮಾಡ್ಕೊಡು 1 0 ಆಡ್ ಮಾಡ್ತಾನ ಐತ ವ್ಯಾಲ್ಯೂ ಏತಾಂಡು 1 0 ಪಡ್ನೆ ಏತಾಂಡು 10 ಆಪುಡು ಅಪ್ಪ ನಮ್ಮ ಮೂಲು ಪಾಯಿಂಟ್ ಬಾಡ್ಪಾಡು ಬಟ್ ಇತ್ತನಿಗೆ ಕನ್ಸೆ ಇತ್ತೆ ಇದೆಗೆ ಲಾಸ್ಟ್ ಇದೆ ಎಂತದು ಗಲಾಟೆ ಹೇ ಎಂತದು ಗಲಾಟೆ ಅಲ್ಲ ಸಂಕೋಲಿಂದ ಆತನ ಇಕ್ಕ ಅಂದು ಏ ಬೊಡ್ಡ ಏ ಬೊಡ್ಡ ಯಜಮಾನ್ ಎಂತ ಮಾಡುದಲ್ಲಿ ಏ ಬಿಡುಚು ಯಜಮಾನರಲ್ಲಿದ್ದಾರೆ ಅಲ್ಲಿ ನೋಡಿ ಯಜಮಾನರು ಸಿಂಬಣ್ಣ ಇಲ್ಲಿದ್ದಾನೆ ಸಿಂಬಣ್ಣ ಹೋಗು ಗೂಡಿಗೆ ಸಿಂಬಣ್ಣ ಹಾರುದು ನೋಡಿ ಇಲ್ಲಿ ಕ್ಯಾಮರಾಕ್ಕೆ ಸಿಂಬಣ್ಣ ಹಾರುತ್ತಿದ್ದಾನೆ ನೋಡಿ ಈಗ ಸಮಾತೋಜುತ್ತಾರೆ ಯಜಮಾನರು ನೋಡಿ ಕೊಡೆ ಬಿಡ್ಪಾಲೆ ಸಾಲ್ಯಾನ್ ಕೊಡೆ ಬಿಡ್ಪಾಲೆ ಸೀತಾವ್ ಮಿಸ್ಟರ್ ಸಾಲ್ಯಾನ್ ದೇ ಕೊಡೆ ಬಿಡ್ಪಾಲೆ ಯಾನ್ ಅಡಿತೊಂದಿತ್ತೆ ಕೈಟ್ ಮೈಪುಂಡು ತುಲೆ ನಾ ಮೇನ ಸಿಂಬನ ಬೊಬ್ಬೆಗೆ ನಾನು ಬರ್ತೀನಿ ನಿಕ್ಲಾಡ ಒಂಜಿ ಕಾಮಿಡಿ ಬಂದ್ರಂಡು ಅವು ಕಜಾವದ ಬಾಲ್ದಿ ಮುಲ್ಪಿದ ಇದಿತ್ತೆ ಅವನ್ ಸಿಂಬ ಹೋಯ್ತು ತಿರ್ತುಪಾಡಿ ಅಪ್ಪಗ ನೆನಪಾಂಡಾಯ್ತು ಮರುವಾಯಿ ದೊಟ್ಟೆ ಇತ್ತು ಮುರಣ್ಣ ಮಕ್ಕ ಕಜಿಪ್ಪು ಮರುವಾಯಿ ರಾತ್ರಿ ಆ ವಿಡಿಯೋ ಪಾರ್ದತ ಅಂಚ ಬಯ್ಯ ತೆತ್ತಿ ಬೈಪಾಯಿನ ಬಯ್ಯ ಪಂಡ 5 ಗಂಟೆ ಬೈಪಾಯಿನ ತಿನ್ನಿಯರ ದಾದನ ಬೇಲೆ ಬಿಸಿ ಅದು ಒರಿದಿತ್ತು ಚುನ್ನ ಒರಿದಿತ್ತು ನಾವೇನ ರಾತ್ರಿ ಒನಸ್ ಮಲ್ಪ
ಅಂಚ ರಾತ್ರಿ ತಿನ್ಕ ಬಂಡೆ ರಾತ್ರಿ ದೀದಿತ್ತ ರಾತ್ರಿ ಅನಸ ಮಲ್ಪನಾಗ ದೀದಿತ್ತ ಒಂಜಿ ಪ್ಲೇಟ್ ದೀದಿತ್ತ ಆನೆ ತೆತ್ತಿ ಒಂಜಿ ಪ್ಲೇಟಡ್ ಈ ನಮ್ಮ ಮರುವೈದ ಮಾಸದ ಮರುವೈದೊಟ್ಟೆಲ್ಲ ಆ ಪ್ಲೇಟಿಗೆ ದೀನಿ ಬೇರೆ ಯಜಮಾನ್ರ ದುಂಬೆ ತೆತ್ತಿಂದೆ ತರನ ಬಟ್ಟಲ್ದ ಬರಿಟ್ ದೀದಿತ್ತೇರು ಎಂಕುಲು ಮರುವೈದು ಎತ್ತಿನಿ ತಿಂದಿನಿ ಹೊಟ್ಟೆ ನಾ ಪ್ಲೇಟ್ ಪಾಡ್ನಿ ತೆತ್ತಿ ಆ ಪ್ಲೇಟ್ ಎತ್ತಡ್ ಒನ ಸಾಯಿಬಾಗ ಕೊನದು ಪ್ಲೇಟ್ ಮರುವೈದೊಟ್ಟೆ ಬಂದು ಪ್ಲೇಟ್ ಪೂರ ದಕ್ಕಿನಿ ತೆತ್ತಿ ಪೋದು ಎಂಗ್ಲೆ ನೆನಪಾಯಿನಿ ಮೊನದಾನಿ ಬಯ್ಯ ಕೋಡೆಂಗುಲ್ ತೆತ್ತಿ ತಿಂತು ಜಮರವಾಯಿ ದೊಟ್ಟೆಗೆ ತೆತ್ತಿದಾಕದ ಅಂದು ಅಂಚೆ ಯಜಮಾನ್ರು ಬತ್ತಿ ಬಕ್ಕಾರಟ ಪನ್ನಾರ್ ತೆಲ್ತಂದ್ರೆ ನಿಕುಲ್ ತಿಂತು ಜಾ ಅಂಚಿನ ಅವಸ್ಥೆ ಎಂಕಲ್ಲ ಎಂಕಲ್ಲ ಸೆಂಬೆತುಲೆ ಜೈದಿನ ಪೊರ್ಲು ಅಲ್ಪ ಇದು ಅಲ್ಪೊಂದು ಬಾಕ್ಸ್ ದಿತ್ತೋಡು ಬಾಕ್ಸ್ ಇತ್ತುಂಡತ್ತ ಆಯ್ನ ಗೋಣಿನ ಚಿಚ್ಚೊಂದು ಪೋದು ಚಂಡಿ ಮಂತದೆ ಬರ್ಸಾಗ ಅಂಚ ಗೋಣಿ ಜಿಗುರು ಉಂಟು ಗಟ್ಟು ಜೈದೆ ಒಂಜಿ ಜೀನ್ಸ್ ಪ್ಯಾಂಟ್ ಪಾಡಗಿದ್ನ ಬರತ್ತೆ ಬೆಚ್ಚ ಮಾಡ್ದೆ ಸಿಂಬಲ ಚಾಚಿ ನಮಲ ಚಾಚಿ ಈ ವ್ಲಾಗ್ ನಿಡೆ ಮುಗಿಪುಗ ನನ್ನ ತಿಕ್ಕಗ ನಮ್ಮ ನೆಕ್ಸ್ಟ್ ದ ವ್ಲಾಗ್ ರಡ್ಡು ದಿಂತ ವ್ಲಾಗ್ ಒಟ್ಟಿಗೆ ಬರೋದುಂಡು ಓಕೆ ಟೇಕ್ ಕೇರ್ ಬಾಯ್